ಫ್ಯಾಮ್ ವೆಲ್ಕಮ್ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮತ್ತೆಲ್ಲ ಎಂಚಲ್ಲರು ಏನಂತ ಮಸ್ತ್ ಹುಷಾರಿಲ್ಲ ನೀಕೆಲ್ಲ ಹುಷಾರಿಲ್ಲ ಬಂದಿಲ್ಲದೆ ಇದೀತ ವ್ಲೋಗು ಒಂದು 1 ಗಂಟೆ ಆಂಡೆ 2 ಗಂಟೆ ಆಂಡೆ ಚಾಯಂಕ್ ಇತ್ತೆ ವ್ಲೋಗ್ ಮಲ್ಪರ್ಲ ಒಂಚೂರು ಮನಸ್ಸಿತ್ತು ಬೇಡ ಲೇಟ್ ಆಂಡತ ಬೊಕ ಬಬುಶಲ ಇತ್ತು ಒಂಚೂರು ಪೆಟ್ಟೆ ತಿಂಡಿ ಆಯಿತು ಕೆಂಕು ಆಗ ಹಾಕು ನಾನು ಸಿಚುವೇಶನ್ ಪರ್ಪುಂಡು ಪಂಡ ಇಂಚ ಪಂಡ ಮಸ್ತ್ ಉಪದ್ರ ಮಲ್ಪೆ ನಾನು ಪನ್ಪುನಾತು ಬಾಯಡ್ ಮಸ್ತ್ ಪನ್ಪೆ ಬಟ್ ಆಯ್ಕೆ ಏನಂತ ಅವನಿಗೆ ಇಂಕ್ ಇದು ಬಿ ಪಿ ಜಾಸ್ತಿ ಆಪು ಅದು ಕೋಪ ಬರ್ಲಾಗೆ ಇಂಚ ಪೆಟ್ಟು ಪಾಡೆ ಈಜ ಬೊಕ ಪೆಟ್ಟು ಪಾಡುವೆ ಪಾಂಡೆ ಬುಕ್ ಇಂಕ ಮನಸ್ಕಾರ ಉಂಟು ಜೋಕ್ಲಿಗಿತ್ತೆ ಅಪ್ಪ ಅಮ್ಮ ಗಂಡಲಾತೆ ನಾನು ಇತ್ತೆ ಜೋಕ್ಲಿಗೆ ಒಂಚು ಪೆಟ್ಟು ಪಾಡುವೇನ ಪಾಡ್ತದೆ ಕೂಡಲೇ ಮನಸ್ಸು ಮಸ್ತ್ ಬೇಜಾರಾಪು ಪಲ್ಲ ಹಾಕಿ ಆತ ಇತ್ತೆ ಲಂಚನೆ ಮಸ್ತ್ ಹಾಕಿ ಪೆಟ್ಟು ಪಾಡಿ ಒಂದು ಪೆಟ್ಟು ಪಂಡ ಮಸ್ತ್ ಜೋರು ಪಾಡ್ದಿಚ್ಚಿ ಸೊ ಪೆಟ್ಟು ಪಾಡಿ ಆಗ ಪೆಟ್ಟು ಪಾಡ್ದ ಬುಕ್ಕ ಇತ್ತೆ ಪಾಪ ಕುಲ್ತೊಂಡು ಕುಲ್ತು ಸಿಕ್ಕು ಬೇಜಾರಲ್ಲ ಸಮಾಧಾನ ಬಂತೆ ಹೌದು ಆಯ್ ಪನ್ಯಂಗೆ ಏನೋಡಾಪು ಆಗ ಪೆಟ್ಟು ಪಾಂಡ ಆಯ್ಕೆ ಕೊಂಚ ಅಡ್ವಾಂಟೇಜ್ ಪಂಡ ಯಾನು ಆಯ್ ಪನ್ಯಕ್ಕೆ ಏನುವೆ ಆಯ್ ಪನ್ಯನ್ ಪೂರ ಅಂಕೆ ಏನೋಡಾಪು ಅವ ಆಯ್ ಕೊಂಚ ಅಡ್ವಾಂಟೇಜ್ ಇತ್ತೆ ಇಂಕ ನೆರೊಂದಿಲ್ಲ ಇಂಕ ಅಮ್ಮ ಬೊಡ್ಚಿ ಅವು ಅಲ್ಲಿ ಸೆಕೆಂಡ್ ಮಾತ್ರ ಅಮ್ಮ ಬಡ್ಚಿ ಬೊಕ್ಕ ಕೂಡ ಅಮ್ಮ ಹೊರಗೆ ಬರ್ತಿಲ್ಲ ವ್ಯಾನಳೆಲ್ಲ ತಯಾರಲ್ಲತ್ತೆ ಅಂಚ ಬೊಕ್ಕ ಇತ್ತೆ ಪ್ರಾಂಶಿ ಮಲಾತೆ ಒರ್ಬ 3:30 ಗಂಟೆಗೆ ಲಕ್ಕಲ್ಲ ಕೊಂಡು ಇತ್ತೆ ಜಿತ್ತೀನಿ ಬೊಕ್ಕ ಎಂಗ್ಲೆ ಕರೆಂಟ್ಲ ಮೂರು ಗಡಿ ಪೋದು ಬರೋದಿತ್ತಂಡು ಅಂಚ ಇತ್ತೆ ಬಬುಷು ಸಮಾಧಾನ ಅಂತೆ ಬಬುಷು ಗಾಡಿ ಬತ್ತಲ್ಪ ಇದೇ ಹೋಗ್ಬೋದು ಬಬುಷು ಗಾಡಿ ಕುಡಿದು ಚಾರ್ಜ್ ಒಂದು 5 ಮಿನಿಟ್ಸ್ ಚಾರ್ಜ್ ದಿವಲ್ಲ ಒಟ್ಪುಜೇವೆ ನಾತು ಇಷ್ಟ ಆಗಿತ್ತೆ ಗಾಡಿ ಬಟ್ ಏತಿಲ್ಲ ನಂಗೆ ಗೊತ್ತಿದ್ರಿ ಇಂಟ್ರೆಸ್ಟ್ ಜೋಕ್ಲೇದು ಬೇರೆ ಗಂಡಲ್ಲತ್ತೆ ಫಸ್ಟ್ ಒಂದು ಟೈಮ್ ಮಾತ್ರ ಇಂಟ್ರೆಸ್ಟ್ ಇಪ್ಪು ಬೊಕ್ಕ ಇಂಟ್ರೆಸ್ಟ್ ಪೋಪುಡು ಅಂಚ ದೇ ನಾನೇನ ಬಬುಚು ನಿಕ್ಲೆ ತೋಪವೆ ನಾ ಕಚ್ಕೊಂಡು ಪುರಾಣ ಅಲ್ಲಿ ಪತ್ತೊಂದೇ ಅಂತಿದ್ದೆ ಪಂಡ 1 ಗಂಟೆ ಅವನಾಗ ಒಡೆವನ ಸುಂಕು ಪಡ ಒಂದು ಲೋಕ ಇಜ್ಜಲ್ಲೆ ಅಂಚ ಅಲ್ಲಿ ಸ್ವಲ್ಪ ಗೊಬ್ಬದಿ ನಾವು ಮಿಕ್ಸ್ ಅಲ್ಪ ಪುರ ಮಸ್ತ್ ಸರ್ಕಸ್ ಪುರ ಮಂತಿದ್ದು ಡ್ಯಾನ್ಸ್ ಒಂದು ಪುರ ಮಂತಿದ್ದು ಅಲ್ಲಿ ಎಂಚೆಲ್ಲ ತೆಲ್ಪದು ಏನ ಬೇಲೆ ಒಂಜಿ ಅನ್ಕ ಮುಗಿತೆ ಉಪ್ಪು ಗಜ್ಬದ ಬೇಲೆ ಒಕ್ಕ ಒರೆಸು ಅಂತೂ ಕಂಪ್ಲೀಟ್ ಬಾಕಿ ಇಲ್ಲಿ ಅರ್ಥದ ಮಾತ್ರ ಒರೆಸಿದ್ದೆ ಪಂಡ ಆಪುಜಿ ಒಲೆ ಬತ್ತಲು ಒಡೆ ಒಂಚಿ ಬೇಲೆ ಮಲ್ಪುನು ಸೀರಿಯಸ್ಲಿ ಮಸ್ತ್ ಕಷ್ಟ ಆಪುನು ಇತ್ತೆ ಹೊರ್ತಿರ್ತೆ ಮಸ್ತ್ ಪ್ರಾಬ್ಲಮ್ ಆಪುನು ಜೋಕ್ಲೆಲ್ಲ ಪತ್ತೊಂದು ಮಲ್ಪೊಡತ್ತೆ ಅಂಚ ಓಕೆ ವ್ಲಾಗ್ ಸ್ಟಾರ್ಟ್ ಮಲ್ಪ ಇಲ್ಲಿ ಡೈಲಿ ವ್ಲಾಗ್ ಯಾವ್ದಿಪ್ಪುಡು ನಿಕ್ಲು ಪೂರ ಸಪೋರ್ಟ್ ಮಲ್ಪರ್ನಿಂದ ಇಂಕ ನನ್ನರ್ದಕ್ಕೆ ನಾನು ಔಟ್ಸೈಡ್ ಪೋದು ವ್ಲಾಗ್ ಮಲ್ಪನ್ನ ಸ್ಟಾರ್ಟ್ ಮಲ್ಪೆ ಬಂಡ ಇತ್ತೆ ಸಬ್ಸ್ಕ್ರೈಬರ್ಸ್ ಇನ್ಕ್ರೀಸ್ ಆಗೋದಿಲ್ಲ ಸೊ ನಾನು ಖಾಲಿ ಇಲ್ಲದಲ್ಲೇ ಕುಳಿದು ವೀಡಿಯೋ ಮಲ್ಪಲಕ್ಕೆ ಇಜ್ಜಿತ್ತೆ ಪಳ್ಳಕ್ಕೆ ಸಬ್ಸ್ಕ್ರೈಬರ್ಸ್ ಆವಡು ನಂಡ ಹಾಕ್ಲಿಕ್ಕೆ ಏನೋ ವೀಡಿಯೋ ಇಷ್ಟ ಆವಡು ಲೈಕ್ ಆವಡು ಬಂದಾಂಡ ನಾನು ಔಟ್ಸೈಡ್ ಪೋದೆ ವೀಡಿಯೋ ಮಲ್ಪಡ ಹಾಪುಡು ಸೊ ನಾನು ಔಟ್ಸೈಡ್ ಪೂರ ಪೋದು ವ್ಲಾಗ್ ಮಲ್ಪೊಡು ಬಂದುಲ್ಲೆ ಓಕೆ ಅಂದ ಆತುಂಡು ಪೂರ ಬೊಕ್ಕೊಂಜಿಂಡು ಮಸ್ತ್ ಹ್ಯಾಪಿ ನ್ಯೂಸ್ ಅವಿನ ದಾದ ಎತ್ತಿನ ರಿವ್ಯೂ ಮಲ್ಪುಜಿದ ಪಂಡ ರಿವೀಲ್ ಮಲ್ತಂಡ ಇತ್ತೆ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಪಂಡ ಲಿಕ್ಲಿಗೈತೆ ಇಂಟ್ರೆಸ್ಟ್ ಹೋಗ್ನು ಸೊ ಅవి ದಾದ ಬಂದು ಬುಕ್ ಪನ್ಪೆ ಇಂಚಿನಾದು ಪನ್ಪೆ ಬಟ್ ದಾದ ನಾನು ಪನ್ಪುಜಿ ಓಕೆ ಅವು ಬರ್ಲಾಗಲೇ ಇಕ್ಲಿ ತೂಲೆ ಅದೈತೆ ಬಬುಷನ ತೋಪವೆ ಬಬುಷು ಪ್ಯಾಂಟ್ ಪೂರ ಪಾಡ್ ರೆಡಿ ಆತೈತೆ ತೋಪವೆ ಸಾರಿ ಅವೇ ಸಾರಿ ನಾನು ಹಾಕುಜ್ಜಿ ಇಚ್ಚು ಮಗ ಬೇಜಾರಾಂಡರಿಗ ಈ ರೂಪದ ಮಲ್ಪರ ವಲ್ಲಿ ಆತಿ ಮಗ ಅಮ್ಮಗ ಬೇಜಾರಾಪುಜೆ ಶೋಡಿ ಅದ ಸ್ಮೈಲ್ ಬಾಪುಲು ಮೌಲಿ ಎಡ್ತು ಕೆದಕ್ಕೆಲ್ಲ ತೆಲ್ಪುಲು ಬಾಬುಸು ಇರ ಗಾಡಿಲ ತೋಪಲೆ ಬಾಬು ಶೀರೆಲ್ ಚಕೊನ ಪರ್ತುಕ ಗಾಡಿ ಬಿಡ್ಪಾರ ಅವರೇ ಇರ್ಲ ಬಿಡ್ಬಾರ ಕೊನಲೆ ಗಾಡಿ ಇರ ಗಾಡಿನ ತೋಪೋಡೆ ಮುಂಕುಲು ಹೆಚ್ಚು ಬಂದಲ್ಲಿ ನಾನು ಶಿವಾಗ ಅನ್ನ ಪ್ರಾಕ್ಷಣೆ ಆಯ್ತಲ್ಲ ನಾನು ಸೆಂಗ್ಲಲ್ಪ ಟೆಂಪಲ್ ಪೋದೆತ್ತಿನ ಒಂಜಿ ದೇವೇರ್ನ ಫೋಟೋ ಒಂದು ಮೂಲೆ ಅಲ್ಲಿ ಗಟ್ಟಿ ಮಲ್ಪುಗ ಬಂದು ಒಂದೆತ್ತ ತಂದೆವ್ದಿರತ್ತ ಗಟ್ಟಿ ಮಲ್ಪಟ್ಟು ಅರಿಬಾರ್ದೆ ಮತ್ತೆ ನನ್ನ ಬೈಯಾಗ ಅವೆಲ್ಲ ಮಲ್ಪೋಡು ಪಂಡ ಸುಮಾರು ಟೈಮ್ ಆಡ ಮಲ್ಪಲ್ಲಿ ಸ್ವಾಮಿ ಪಾರ್ದಿದ್ದಾರೆ ಇತ್ತೆ ಸುಮಾರು ಜನ ತಂದೆವ್ದಿರೆ ಪಂಡ ದಾದನ್ನು ಗೊತ್ತಿಪ್ಪ ಪಂಡ ತಂದೆವ್ದಿರೆ ಪಲ್ಪೇರು ಕೆಲವೇರು ಉಪ್ಪಳಿಗೆ ದೀರೆ ಪಲ್ಪೇರು ಆಯ್ತಾ ರೆಸಿಪಿ ಗಟ್ಟಿ ಮಲ್ಪೇರತ್ತ ಅವಳ ಮಸ್ತ್ ಇಷ್ಟ ಆಪುಲೆ ಅಲ್ಲ ಬಾರದಿರತ್ತ ಪೂರ ಸುಮಾರು ಸತಿ ಮಲ್ತದೆ ಬಟ್ ತಂದೆವ್ದಿರತ್ತ ಮಲ್ಪದೆ ಸುಮಾರು ಟೈಮ್ ಆಗಲಿ ಉಪ್ಪಳಿಗೆ ದೀರೆ ಮಲ್ಪೆ ಅಲ್ಲಿ ಸೈಲಿ ಬೈಯಣ ಅವೆಲ್ಲ ಮಲ್ಪೋಡು ಅವೆಲ್ಲ ಶಾರ್ಟ್ ವೀಡಿಯೋ ಮಲ್ಪ ಅವಳು ಬಂದುಲ್ಲೆ ಅವೆಲ್ಲ ತೂಲೆ ಅಲ್ಲಿ ಬೈಯಾಗ ಮಲ್ಪೆ ಓಕೆ ಅವೆಲ್ಲ ಒಂಜಿ ಶಾರ್ಟ್ ವೀಡಿಯೋ ಮಲ್ಪ ಅವಳು ಅಂಚ ಬೊಕ ಈ ಕಡೆ ಅಲ್ಲಿ ಪಂಡೆತ ಒಂಜಿ ಸರ್ಪ್ರೈಸ್ ಉಂಡು ಬಂದು ಅವು ಇದು 26ಗೆ ಬರ್ಪುಡು ಸೊ ಅವು ಬತ್ತಿ ಬೊಕ್ಕ ನಾವು ಫುಲ್ಲು ಸೊ ಬರೋಡು ಅವು ಐಕೆ ಅಲ್ಲಿ ವೇಟ್ ಮಾಡ್ತಿಲ್ಲ ಅವು ದಾದ ಪಲ್ಲಿ ಅಲ್ಲಿ ಇತ್ತಿಲೆ ಪಂಡ ಅವು ಬೊಕ್ಕಲಿಕ್ಲಿಗೆ ಅವು ಹಿಡಿದು ತೋರ ಇಂಟ್ರೆಸ್ಟ್ ಬರ್ಪುಜಿ ಸೊ ಏನಂಚ ಇತ್ತೆ ಪನ್ಪುಜಿ ಅವು ಬತ್ತಿ ಬೊಕ್ಕಲ ನಿಕ್ಲು వచ్చారు ತೂಲೆ ವ್ಲೋಗ್ನ ಏನ ವ್ಲೋಗ್ ಏನು ಪಾಡ್ವೆ ಆಯ್ತಾ ಅನ್ಬಾಕ್ಸಿಂಗ್ ವ್ಲೋಗ್ಲ ಪಾಡ್ವೆ ಆಯ್ತು ನಾ ವೀಡಿಯೋ ಇಟ್ಟು
ಸಂದಿ ಸರ್ಪ್ರೈಸಲ್ಲಿ ರಿವೀಲ್ ಮಲ್ಪುವ ಓಕೆ ಇತ್ತೆಲ್ಲ ರಿವೀಲ್ ಯಾರು ಮಲ್ಪುಚ್ಚಿ ಓಕೆ ನೀತು ಕೊರ್ಪೆ ಆಯ್ತು ಪೋಪು ನೀತೆ ಆಗಿತ್ತೆ ಯಾವ್ಗೆ ಅಂಚೆಂಕು ಸ್ವಲ್ಪ ಬಾ ಅಡೆ ಬಾಬು ಶುಗುತ್ತೆ ಅವನಸ್ಕೊರಿಯಂ ಸಮಾಧಾನ ಮಲ್ತದೆ ಹಿಡ್ದು ಕಾಯಿ ಎಲ್ಲಿಯ ಬಾಲೆ ಮುಂದೆ ರೈಟ್ ಆಫ್ ಮಾಡ್ಕೊಳ್ಳುವಾಗ ಬೇಜಾರು ಪುರಾಣ ನಾವು ಎಲ್ಲಿಯ ಬಾಲೆ ಹಾಕೊಂಡು ಗಾಡಿ ಹಿಡ್ಕೊಬೋರಾ ಗಾಡಿ ಹಿಡ್ಕೊಬೇಕ ಗುರು ಗುರ್ರ ಸೌಂಡ್ ಹಿಡ್ಬ ಪ್ರಾಂಶಲ್ ಹಾಕೋಲ್ಲ ನಮ್ಮ ಬಾಸ್ ಬೇಬಿ ಗಾಡಿ ಕೊನಪ್ಪೆ ಗುಡ್ಕು ಗುದ್ದುದು ಏಪ ಪೋಪುಡು ಬಂಡ್ರಲ್ಲಿದ್ದೆ ಹಾಂ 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 ಸೌಂಡ್ ಬಂದು ಪುಜ್ಜ चार्ज दे पा रहे हैं चार्ज आते जान रहे ये राइने निमिष को चार्ज घेतलं ना बघा चार्ज आपण म्हणतो बघ तो करा पिते तो ಶೋ ಕೊಡುತ್ತೆ ವೆದರ್ ತೊಲೆ ಒಂದು ಬಾಬುಶು ಗಾಡಿ ನನ್ನ ಪಿದೆ ಪತ್ತ ಬರತ್ತು ಒಮ್ಮೆ ಪಿದೆ ಐತೆ ಬುಡ್ಚಿ ನಮ್ಮ ಜೆಪ್ಪುಗೆ ಬಾಬು ಚೂರು ಕೊಡ್ತು ನಾನು ಲೂತ್ ಜೊತೆ ಬಾಗಿಲಿಗೆ ಎಪ್ಪರಂಕ್ ಒಂದು ಇಜ್ಜಿತ್ತೆ ದೆಪ್ಪು ಲೆಕ್ಕನ ಇಜ್ಜಿದೆ ಎತ್ತಿ ಕೂಡ್ಲಲ್ಲ ಇಂಚ ಗಾಡಿಗಂತ ಪಿದೆ ಗೊಬ್ಬುಲು ಜರ್ಪರದೇ ಇರುಜಿ 5 ಕಿಲೋ ಉಂಡವು ಆಮೇಲೆ ಅಂಚನ ತರ್ತು ಬರ್ತೆ ಸ್ಟಂಟ್ ಬರ ಅಂತ ಉಂಟು ಸೆಂಟ್ ಹತ್ತಿ ಸ್ಟಂಟ್ ತೀರ ಬನ್ನಿಯ ತೀರ ಬ್ಯಾಕ್ ಕಮ್ ಬ್ಯಾಕ್ ಕಮ್ ಹಾಂ ట్యార్ తెప్పరు ఇరిసారు ఒక మా అంచోడు వైపులు ఒక మామ పెట్టాడే దాల ఎత్తుకోరా ఒక చూల ಇಲ್ಲಿ ಬ್ಲಾಗ್ ಫ್ರೆಂಡ್ಸ್ ಮತ್ತೆ ಓದ್ತಿರ್ರೆ ಪಡಾಡ್ತಾ ಇದ್ದಾರೆ ಸೌಂಡ್ ಜಾಸ್ತಿ ಏನು ನಾನು ಬ್ಲೂ ತೋಜ್ವೇನ ನನ್ನ ಸ್ಕ್ರೀನ್ ಬ್ಲೂ ಟರ್ಪಲ್ ನಾನು ಒಳ್ಳೆ ಕೊನಕನೆ ಮಗ ಎಲ್ಲ ಪಡ್ಕ ಸೌಂಡ್ ಮಾಡ್ಕೊಡ್ಚು ಕುಂಟು ಏ ಪದಾನೆ ಜಸ್ಟ್ ಇಗ್ನೋರ್ ಮಾಡ್ತು ಬಿಡ್ಲಾಗ ಪುರ ನಾನು ಪ್ರಾಂಶ ಮಾಡಿ ಎಷ್ಟು ತೋಪವೆ ಜೈತೆ ತೂಲೆ ಮೂಲ್ತಲೆ ಒಂದು ಮರಕಿರೆಗೆ ಪತ ಇದೆ ಮೇರೆ ತೊಂದತ್ತ 2 ದಿನ 3 ದಿನ ಅಂಡು ಬಟ್ ಇಲ್ಲಿ ಮಲ್ಪರ ಟೈಮ್ ತಿಕ್ಕಿದ್ದೆ ಪಂಡ ಇನಿ ಬೊಲ್ಪಗೆ ಮಲ್ಪೊಡು ಪಂದೇನೆ ಕೊಡು ಪ್ಲ್ಯಾನ್ ಪಾಡ್ದಿತ್ತೆ ಇನಿ ಬೊಲ್ಪಗೆ ಎನ್ನೊಟ್ಟಿಗೆ ಫ್ರಾನ್ಶಿ ಲಕ್ಕದು ಗಡಿ ಜೊತೆ ಆಯ್ತಲ್ಲ ಲಕ್ಕಲು ಚೆಪ್ಪು ಅಸಡೆ ಕೊಂದು ಮೂಲೆ ಬಾಕಿ ಆಳೆ ಮಲ್ದಿದ್ದೀನಿ ಓಕೆ ಅಲ್ಲೇ ಬಾಬುಶನ ಕರೆದು ವೀಡಿಯೋ ಮಲ್ಪ ಬಂದೆ ತೈಕ ಪೂರ ರೆಡಿ ಮಲ್ಪರ ಬರ್ತೀನಿ ನಾವು ಒಂಜಿ ಮಿನಿ ಬ್ಲಾಗ್ ಪಾವಡೊಂದಿತ್ತೆ ಆಯ್ನ ಸಾಂಗ್ ಪಾಡ್ದು ಒಂಚ ತೋಟಗ ಈ ಹಿರೇನು ನಾಡೋನು ಬರ್ತೀನಿ ಉಪ್ಪಳಿಗೆ ಹಿರೇನು ಅವು ಪೂರೈಕೆ ಆಲ್ಮೋಸ್ಟ್ ಪೂರೈಕೆ ಮರ್ದು ಬಿಡ್ತೀರಿ ಸೊ ಒಂಚ ಎಂಕ್ಲಿಗೆ ಒಲ್ಪರ್ ದೆಪ್ಪಲು ಗೊತ್ತಾಯ್ತು ಇಂಚಿ ಸೈಡ್ ಮರ್ದು ಬಿಡ್ತಿದ್ದೀರಿ ಒಂಚ ನೆಟ್ಟೆಡ್ಗೆ ತೋಪೋಯಿಂದ ಬರ್ತೇನೆ ಬಲ ಗುಂಡಿಂಡು ದಾದಲ್ಪ ಕಂಗೆ ನಡ್ತೇರತ ಪೂರ್ ನೆಟ್ಲ ಉಂಡಿ ಮರ್ದು ಈ ತೀರೆ ತಿಕ್ಕಂಡು ಇಂಕಲ್ನ ಪ್ರಿಪೇರ್ ಮಾಡ್ಕೊಳ್ಳೋ ಜನ ಮೂಲುಂಡು ಇನ್ನು ಆಯ್ನೇ ಫುಲ್ಲು ಇಂಚ ಎಂಕ್ಲಿಗೆ ಇರತಿಕ್ಕ ನಾನೈತೆ ಇಲ್ಲ ಪೋಪಿನ ನಾವು ವೆಲ್ಪುರ ಮಲ್ಪರ ಉಂಡು ಬಾಬುಶ್ರ ವೀಡಿಯೋ ಮಲ್ಪ ಓಡ್ ಬಂದೆ ಅಲ್ಲಿ నేను ಪೂರಗೆ ತೊಬತ್ತೀನಿ ಈ ಬೆವಲ ಆಯ್ನ ಫ್ರೆಂಡ್ ಎತ್ತೆ ಬಂದು నేను ಪೂರ ಎಲ್ಲ ಕೊಡ್ತು ಹಾಯ್ ಬಲ್ತೆ ಪನದು ನಾನು ನೆಕ್ಸ್ಟ್ ಎಲ್ಲಿಯ ಬ್ಲಾಗ್ ಕೊಡ್ತಿಗ ಎಲ್ಲಿಯ ಬ್ಲಾಗ್ ಪಾಡ್ವಾಯನು ತಲೆ ಎಂಕಲ್ನ ಡಾರ್ಲಿಂಗ್ ಪಾಂಚಿಗುಡಿ ಲಕ್ಕೇರು ಬ್ಲಾಗನು ಎಡೆಗೆ ಎಲ್ಲಿ ಮಾಡ್ತದಿಲ್ಲ ನಾನು ನೆಕ್ಸ್ಟ್ ಬ್ಲಾಗ್ ಕೊಡ್ತಿಗ ಪನೊಂದು ಟಾಟಾ ಟೇಕ್ ಕೇರ್ ಬಾಯ್ ಸಬ್ಸ್ಕ್ರೈಬ್ ಬೇಗ ಸಬ್ಸ್ಕ್ರೈಬ್ ಅಲ್ಲಿ ಓಕೆ